ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಇನ್ನಿತ ದಿನ ಫುಲ್ ಬಿಸಿ ಕಾಡಿಡ್ದಿಂಚ ಎಂಕ್ ವಿಡಿಯೋ ಮನ್ಪೆರ್ಲ ನೆನಪುಲ ಇಜ್ಜಿ ಬೊಕ್ಕ ಟೈಮ್ಲ ತಿಕ್ಕಿಜಾತ ಪಂಡ ಕೆಲವು ಬ್ಯಾಂಕ್ದ ವರ್ಕ್ ಇತ್ತಂಡ ಬೊಕ್ಕ ಇನ್ವಿಟೇಷನ್ ಪೂರ ಕೊರ್ಪಿನ ಇತ್ತಂಡ ಅಂಚ ಇತ್ತ ನಮ್ಮ ಸಾಗರ್ನ ಮಾಮಿನ ಇಲ್ಲಕ್ಕೆ ಒಂದಿಲ್ಲ ಇನ್ವಿಟೇಷನ್ ಕೊರ್ರೆ ಸಾಯಿ ಚೋಚ ಸಾಯಿಗೆ ಇತ್ತ ಊರುಡು ಗಾಡಿ ಪೋನಾಗ ಫುಲ್ಲು ಚಿಪ್ಪುನು ఒక ರಾತ್ರಿ ಜಪ್ಪರಿಜ್ಜಿ ಜಾಗರಣ ಏನ ರಾತ್ರಿ ಬಾಕಿ ತಕ್ಲೆಗ್ಲ ಜಪ್ಪರಿಜ್ಜಿ ಅಂಚ ಇತ್ತ ಸಾಗರ್ನ ರಡ್ಡು ಕಸಿನ್ಸ್ ತಿಕ್ವರ ಅಂಚ ಎಕ್ಸೈಟೆಡ್ ಅಂಬತ್ತುಲೆಯ ಕೊನಪೆಗೆ ದೊಡ್ಡ ದಾದ ಬನ್ಪಿನಿಯಾ ಹಾ ನೋ ನೋ ಡೋಂಟ್ ಟಚ್ Come on. ಇಂದು ಸಾಗರ್ನ ಮಾಮಿನ ಮಗಲು ಹಾಯ್ ಎಂದು ಮಾಮಿನ ಮಗೆ ಅವಲೊಂಜಿ ಮಾಮಿ ಒಂಜಿ ಮಾಮಿ ಎಸ್ಕೇಪ್ ಆಯ್ರ ಎಂದು ನಮ್ಮನ ದೊಡ್ಡ ಮೆಲ್ಲ ಮೆಲ್ಲ ಹೀರೋಯಿನ್ ಬತ್ತಲ್ ಹೀರೋಯಿನ್ ಎಂಕ್ಲ್ನ ಸಾಯಿಂತು ಎರೆ ಬಲ್ತೊಂದು ಒಯ್ದಿನ ಅಲ್ಲ ಎಂಕ್ಲಿಂತು ಬರತ್ ಆತದೆ ಎಂತ ಮತ್ತೆ ಮಾರಿತ ಆತ ಬೇಗ ಹಾ ಕಿಶ್ಕೊಲ್ಲೆ ಅಯ್ಯೋ ಅಯ್ಯ ನಮ್ಮ ಇಂಚಿ ಬೆದ್ರ ಸೈಡ್ ಪೂರ ಫ್ಯಾಮಿಲೀಸ್ ಇನ್ವಿಟೇಷನ್ಸ್ ಕೊಡ್ದಾಂಡ್ ಇತ್ತ ಎಂಕ್ಲ ಕಾರ್ಲ ಪೋಂದುಲ್ಲ ಅಮ್ಮ ಬೊಕ್ಕ ಅಕ್ಕನಕ್ಕೆ ಪೂರ ಅಲ್ಪನಿಲ್ಲೇರು ಅಲ್ಪಲ ದೊಡ್ಡನ ಇಲ್ಲಡೆ ಪೂರ ಕೊರಂಡು ಇನ್ವಿಟೇಷನ್ಸ್ ಅಂಚ ಹಾಯ್ ಬಲ್ಲೆ ಹಾಯ್ ಅಂದ್ ಸಾಯಿನ ಚಿಕ್ಕಿ ವೆರಿ ಬ್ಯಾಡ್ ಬಾಯ್ ಆತೇರು ಊರು ಬತ್ತದ ಮೇಲೆ ಅಂದೆ ಗ್ರಂಪಿ ಬೇಬಿ ಸಾಯಿನ್ ತೂಯರೆ ಸಾಯಿನ ಚಿಕ್ಕಿ ಕಾಲೇಜ್ ಇರ್ದು ಬೇಗ ಬೇಗ ಒಯ್ದಿನ ಅದೇ ನನ್ನ ಚಿಕ್ಕಿ ಎಂಕಲ್ ನಾನೊಂಜಿ ಮಿನಿ ಯೂಟ್ಯೂಬ್ ಓ ಸಾಯಿನ ಟಾಯ್ ಕಟ್ಟಾಂಡು ದೊಡ್ಡ ಅತ್ತ ದೊಡ್ಡ ಅತ್ತ ಇಂದು ಏನು ಆರೇನ ಅಜ್ಜಮ್ಮ ಪಿಜ್ಜೆ
ಅಜ್ಜಮ್ಮ ಸಾಯಿನ ಅಜ್ಜಮ್ಮ ಸಾಯಿ ಅಜ್ಜಮ್ಮನ ಹಗ್ಮಂತ ಬಲೆ ಪೋಲೆ ಸಾಯಿ ಅಜ್ಜಮ್ಮನ ಅಜ್ಜಮ್ಮ ಕೊರ್ಲೆ ಪೋಲೆ ಟ್ರಕ್ ಚಪ್ಪಲ್ ಇಜ್ಜಿರ್ನಾ ಆಯ್ನಾ ಗಾಡಿ ಕಮಾನ್ ದೊಡ್ಡ ಮೀರು ಇರ್ಪೊಡ್ಚಿ ಓಡೆ ಪಿದೆ ಪೋರಜ್ಜಿ ಗೇಟ್ ಹಿಡ್ದ ಬೈಕ್ ಬೈಕ್ ಒಟ್ಟಾರೆ ನನ್ನ ಪನ್ಪಿನ್ ಆ ಮೋನ್ಸ್ಟರ್ ಟ್ರಕ್ ಕತ್ತಪ್ಪು ಅವು ಲೋಡ್ ಗಾಡಿ ಇಂದು ಸಾಯಿನ ಪಿಜ್ಜಿ ಪಂಡ ಎಂಗಲ್ಲ ದೊಡ್ಡ ಸಾಗರ್ನ ದೊಡ್ಡ ಎನ್ನಲ್ಲ ದೊಡ್ಡನೇ ಇಂದು ಪರಶುರಾಮನ ಸ್ಟ್ಯಾಚು ನಮ್ಮ ಅಕ್ಕನ ಇಲ್ಲಡ್ದು ತೂಂಡ ಸೀದಾ ಜಾಲ್ಡ್ ಅಂತ ಒಂದು ತೂಂಡ ಅಡೆ ಪೋಡ್ ಒಂದಿಜ್ಜಿ ಅತ್ತೆ ಕತ್ತಲ್ಲಿ ದಾಲ ತೂಚೊಂದಿಜ್ಜಿ ಅಜ್ಜಕ್ ಬಾಯ್ ಮನ್ಪ್ಲೆ ഒന്നായിട്ടല്ലേ ചെല്ലറാ ಹಾಯ್ ಅಕ್ಕ ಮಾಮಿನ ಇಲ್ಲ ಮಾವಿನ ಅಂಗಡಿ ಮಾಮಿನ ಇಲ್ಲಿಗೆ ಮಾಮಿನ ಇಲ್ಲ ಪಿರೌಡ್ ಇನ್ನೊಂದು ಮಾಮಿ ಅಂದ ಆರೋಗ್ಯ ತನ್ನೊಂದಿಲ್ಲ ಫ್ಯಾಮಿಲಿ ಬಿಸ್ನೆಸ್ ತೂಲ ಇರಕ್ಕ ಬತ್ತೆ ನೀ ತೊಂಡಕ್ಕೆ ಏನ್ ದೊಡ್ಡ ನಮ್ಮ ಫ್ಯಾಮಿಲಿದ ಒಂಜಿ ಮಲ್ಲ ಸೆಲೆಬ್ರಿಟಿ ಆಯ್ನ ಕೆಲವು ಮೂವೀಸ್ ಬರೋದುಂಡು ತೂಲೆ ಎಂಕ್ಲ ಗೊತ್ತು ಜಿಪ್ಪುದಾರ ಪಂಡ ಅವು ಪ್ರೋಸೆಸ್ ಉಂಡು ಏನ ಮೂವಿ ಸರ್ಕಸ್ ಬೊಕ್ಕೊಂಜು ಅವು ಏನ ಓ ಲ್ಯಾಂಗ್ವೇಜ್ ಕೊಡವ್ ಲ್ಯಾಂಗ್ವೇಜ್ ಪೂರ ತೂಲೆ ಸಪೋರ್ಟ್ ಮನ್ಪುಲೆ ಪೋಖ್ರಿನ ಬರ್ಡೇನಿ ನಮ್ಮ ಸ್ಪರ್ಶನ ಇನಿ 3rd ಬರ್ಡೇ ಅಂಚ ಒಂಜಿ ಕಿನ್ಯ ಸೆಲೆಬ್ರೇಷನ್ ಇಮಿಡಿಯೇಟ್ ಸರ್ಪ್ರೈಸ್ ಕೊರೆ ಬಂದಿರು ಸರ್ಪ್ರೈಸ್ ಅಲ್ಲಿಜ್ಜಿ ನಮ್ಮ ಇನ್ವಿಟೇಷನ್ ಕೊರ್ರೆ ಪೂರ ಮೂಲ ಇತ್ತೀನಿ ಸರೌಂಡಿಂಗ್ಸ್ ఒక ಅಣ್ಣಲ್ಲ ಬಯ್ಯ ವನಸಕ್ಕೆ ಬರ್ರೆ ಬಂದಿದ್ದೀರ ಅಂಚ ತಿಗದು ಪೋಯೆಲ್ಲ ಬೈದೀನಿ ఒక ಸ್ಪರ್ಶನ ಬರ್ಡೇಲ ಇದು 3rd ಇಯರ್ದ ಲಾಸ್ಟ್ ಇಯರ್ಲ ತಿಕ್ಕದಿತ್ತಣ್ಣ ಇಂಕ ಸ್ಪರ್ಶ ಏರ್ ಪಂಡ ಎನ್ನ ಹಸ್ಬೆಂಡ್ನ ಬ್ರದರ್ನ ಮಗೆ ಪಂಡ ಕಸಿನ್ನ ಅಂಚ ಹಸ್ಬೆಂಡ್ನ ಅಮ್ಮನ ಸಿಸ್ಟರ್ನ ಮಗೆ ಓಕೆ ಎಕ್ಸ್ಪ್ಲನೇಷನ್ ಕ್ಲಿಯರ್ ಎಕ್ಸ್ಪ್ಲನೇಷನ್ ಅಲ್ಲ ನಮ್ಮ ಪ್ರಿನ್ಸಸ್ ಏನಪ್ಪುತ್ತಾರೆ ಪಲ್ಲೆ ಶ್ಲೋಕ
मोल मातेर्नಲ್ಲ ಮಸ್ತ್ ಫೇವರೇಟ್ ಗರ್ಲ್ ಫ್ಯಾಮಿಲಿದ ಫುಲ್ ಫೇವ್ರೆಟ್ ಗರ್ಲ್, ಮಲ್ಟಿ ಟ್ಯಾಲೆಂಟೆಡ್ ಗರ್ಲ್. ಅತ್ತೆ ಚೌಕಿ ಕ್ಯೂಟೆಸ್ಟ್ ಅತ್ತೆ ಚೌಕಿ ನಾನೂರಿ ಬತ್ತೆ ಹಾ ಉಂಬೆ ಆ ಹೋಯ್ ಇಡ್ಡವಲ್ಲಯ್ಯ ಇಡ್ಡವಲ್ಲ ಹೊರ ಗ್ಯಾಂಗ್ದ ಡಿಸ್ಕಷನ್ ಒಂದುಂಡ ಮದ್ಮೆದ ಮನದನಿ ಒಂದು ನಮ್ಮನ ರೆಗ್ಯುಲರ್ ಬೈಲರ್ ಏನ ಮದ್ಮೆದ ಮನದನಿ ದೂರ ಪೋಪಿನಿಂದ ಏನೊಬ್ರು ಆಪ್ಷನ್ ಉಂಡ ಎಂಕ್ ಬಾಯ್ಕೆ ನಾನೊಂಜಿಗೆ ದೇವರೇ ಗೋಕರ್ಣ ಚಿಕ್ಕಮಂಗ್ಳೂರ್ ಮಡಿಕೇರಿ oyster ಒಪ್ಪೆರ ಕೇರಳ ಕಾಶ್ಮೀರ ಅತ್ತಿ ರಡ್ಡು ದಿನ ಟೈರ್ ದಕ್ಕರಪ್ಪು ನಮ್ಮ ಚೈತ್ರ ಮಮ್ಮಿಯ ಬ್ಯಾರಿನ್ ಪೋಯ್ ಓಕೆ ಅಡೆ ಬೊಕ್ಕ ಬಲ್ಲೆ ಅವು ಒಂಜಿ ದಿನ ಪುರಾಪಿನದ್ದು ಏನ ಬೋಡು